ಅಂಬಾಮಹೇಶ್ವರಿ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಅರೆಕೆರೆ ಬೈಲು ಜಪ್ಪು ಮಂಗಳೂರು ಮೊಕ್ಲೆನ ಒತ್ತು ಸೇರಿಗೆಡು ಸೀಮೆದ ಪುಣ್ಯ ಮಣ್ಣಡು ಅರಕೆರೆ ಬೈಲಿದ ಊರು ಅರಕೆರೆ ಬೈಲಿದ ಬಕುತಿರೆ ಭಕ್ತಿದ ಭಜನಿದ ಉತ್ಸವ ಇರೆಗು ಮಲ್ಲಿಗೆ ಮಾಲೆ ಪೂತಲಂಕಾರಡು ವೈಭವ ಮಿರಿಪಿಸಿ ದೇವಿ ಮಲ್ಲಿಗೆ ಮಾಲೆ ಪೂತಲಂಕಾರಡು ವೈಭವ ಮಿರಿಪಿಸಿ ದೇವಿ ಒಳ್ಳಿ ಬಂಗಾರ ಪಟ್ಟೆ ಸೀರಿಡಿ ಐತಾದು ಕುಲ್ದರೀರ ಒಳ್ಳಿ ಬಂಗಾರ ಪಟ್ಟೆ ಸೀರಿಡಿ ಐತಾದು ಕುಲ್ದರೀರ ಟೀಮ್ ಜೇನುಗೂಡು ಜೋಕ್ಲೆಗಾದು ಅಟ್ಟನೆ ಮಲ್ತಿನ ಭಜನೆ ಮಲ್ಪುಗ ಭಜನೆ ಪಂಥದ ಇನಾಮು ಪಟ್ಟುನ ಲೇಸು ಅಂಬಾಮಹೇಶ್ವರಿ ಭಜನಾ ಮಂಡಳಿಡು ಇಂಚಿಪ್ಪ ನಡತಂಡು ಸಂಶೋಧಕರು ಸಾಹಿತಿಲು ನಿರೂಪಕರು ಆಯಿನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಲೇಸ್ ಉದಿಪನ ಮಲ್ತೇರು. ಶ್ರೀ ಸೀತಾರಾಮ ಎ ಮೇರ್ನ ಗುರ್ಕಾರ್ಮೇಡು ನಡತಿನ ಈ ಲೇಸುಡು ಶ್ರೀ ದೀನ್ರಾಜ್ ಕಳವಾರು, ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್, ಶ್ರೀ ಜಯಾನಂದ ಜೆ ಬಂಗೇರ, ಶ್ರೀಮತಿ ಅನುಷಾ ಶರತ್ ಆಳ್ವಾ ಮಕ್ಕಳು ಬಿನ್ನೆರಾದು ಪಾಲುಪಟ್ಟುಂಡು. ಟೀಮ್ ಜೇನುಗೂಡುದ ಪದುಕೆರಾಯಿನ ಶ್ರೀ ಭರತೇಶ್ ಶೆಟ್ಟಿ ಎಕ್ಕಾರ್ ಮೇರು ಪ್ರಾಸ್ತಾವಿಕ ಪಾತೆರ ಪಟ್ಟೊಂಡೇರು. ಜೇನುಗೂಡು ಬರ್ಪಿನ ಒಂಜಿ ಸಂಸ್ಥೆ ದೂರ ದೂರಡುತ್ತಿನಕಲು ಇನ್ನೇನ ಆನ್ಲೈನ್ ಸ್ಪರ್ಧೆ ಆತಂದ ಅವೇ ಮಾಧ್ಯಮಡು ಆನ್ಲೈನ್ ಒಟ್ಟಾದಿನಕಲ್ನ ಸಂಸ್ಥೆ ಇನಿ ಎಂಕಲ ಎಡ್ಡೆ ಮಲ್ಪೋಡು ಎನ್ನ ಸಮಾಜದ ಆದಾಂಡಲ ಕೊರುಡು ಎನ್ನ ಸಂಸ್ಕೃತಿಯನ್ನು ಒರಿಪೋಡು ಮಲ್ಪಿನ ಆಶೆ ಎತ್ತಿನ ದಾಂಡ ಏನಾದ್ರು ಒರಿ ಎಡ್ದು ಸಾಧ್ಯ ಇಜ್ಜಿ ಒರಿ ಎಡ್ದು ಸಾಧ್ಯ ಇಜ್ಜಿಂದಾಂಡ ಯಾನು ಮನಿ ಬಂದ ಕುಲಿಯಡ ಒಡೆಗೆ ಆಸೆ ಆಸೆ ಅದೇ ಒರಿದು ಹೋಗ್ಕೊಂಡು ಇರುವೆರೆಡ್ದು ಸಾಧ್ಯ ಉಂಡ ಮೂವೆರೆಡ್ದು ಸಾಧ್ಯ ಉಂಡ ತಕ್ಕ ಮಟ್ಟಡು ಆ ಬರ್ತುಡು ಒರಿಯಾಗಿ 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 ಸೇರೊಂದು ಈ ತಿಗ ಎಂಚ ಗೂಡುಡು ರಾಶಿ ರಾಶಿ ಕೆಲೆಂಜುಲು ಒಟ್ಟುಗಾಪನ ಅವೇ ವಿಧಾನಡು ಇಂಕಲು ಒಟ್ಟುಗಾಯ ನಡೆದ ಬೊಕ್ಕ ದಾದ ಮಲ್ಪುನು ಯೋಚನೆ ಒರಿಯೊರಿಯನ ಒಂಜಿ ಯೋಚನೆ ಆ ಯೋಜನೆ ಕಾರ್ಯರೂಪಕ್ಕೆ ಮಲ್ಪುನ ಅಲ್ಪ ಐಕ ಬೋಡ ಏನಂಚಿನ ಆಲೋಚನೆ ಹಿಡಿದ ಬೊಕ್ಕ ಯೋಜನೆ ಈ ಮುಖೇನವಾದ ನಡೆದೊಂದು ಬಂದಾಗ ಎಲ್ಲಿಯ ಕೆಲಸಲೇನು ಮಲ್ತೊಂದು ಬರ್ತಾರೆ ಇತ್ತ ಆಂಗ್ಲ ಭಾಷೆಡ್ ನಮ್ಮ ಭಾರತ ನಾಡದು ಓದಿನ ಬ್ರಿಟಿಷರ್ ಹಾಕನ ಭಾಷೆಲ್ಲ ನಂಗೆ ಕೊಡ್ತು ಗೊತ್ತಿರಿ ಪ್ರಾಪಂಚಿಕವಾದ ವ್ಯವಹಾರಕ್ಕೂ ಕೂಡ ಏನ ಭಾಷೆ ಸಿಲ್ಲಿ ಥಿಂಗ್ಸ್ ಮೇಕ್ ಬಿಗ್ ಡಿಫರೆನ್ಸ್ ಎಲ್ಲೆಲ್ಲ ವಿಷಯ ಹೇಳಿದ್ರೆ ಮಲ್ಲ ಬದಲಾವಣೆ ಕ್ರಾಂತಿ ಆಪುನು ಒಂದು ಪಲ್ಪಿನ ಲೆಕ್ಕ ತೊಂಜಿ ಕರಿನ ಸರ್ಬಿಡ್ ಎಲ್ಲಿಯ ಜೋಕುಲೆಗ್ ಕತೆ ಪಲ್ಪಿನ ಒಂಜಿ ಸ್ಪರ್ಧೆನು ಒಂದೇ ಆನ್ಲೈನ್ ಮಾಧ್ಯಮ ಈ ಬಳಗದ ಹಿಡಿದು ಮಾಡ್ತದೆ. ಉದಿಪನದ ನಿಲೆಟ್ಟು ಉಡಲ ಪಾತೆರ ಪಟ್ಟೊನ್ನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಲೇಸದ ಪೊರ್ಲುನು ತನ್ನ ಪಾತೆರುಡು ಇಂಚ ಅರ್ಲಾದು ತೋಜಾಯೇರು. ಮಂದಿರಡು ಎನ್ನ ಸಮಕಾಲೀನರಾಯಿನ ಬೊಕ್ಕ ಸಮಾನ ಮನಸ್ಕರಾಯಿನಂಚಿನ ಒಂಜಿ ಜವನೆರ್ನ ಭಜನಾ ತಂಡವು ಇಂಕಲ್ನ ಮಂದಿರ ಬಾರಿ ಅಭಿಮಾನೋಡು ಗುರುತ ಮಲ್ಪುನಂಚಿನ ಭಜನಾ ತಂಡೋಡು ಅಂಬಾಮಹೇಶ್ವರಿದ ಭಜನಾ ತಂಡಲ ಒಂಜಿ ದಾಯಪಂಡ ಒಂಜಿ 5 ಜನ ಬಕ್ಕಂದಲೆ ಯಾವು ಏರುದನಿಟ್ ಸವಿಯುಪ್ಪುನ ಅಜತ್ತಿನ ಬೊಕ್ಕ ಏಪಗುಲ ಸಾರ್ವಕಾಲಿಕವಾದ ಸತ್ಯ ಜಿಂಜಿನಂಚಿನ ಭಜನೆದ ಪದಕುಲನ ಅಜತ್ತದು ಐನು ಪ್ರಸ್ತುತ ಮಲ್ಪುನ ಬಗೆ ಉಂಡತ್ತೆ ಬೊಕ ಇಂಚಪ್ಪಲ ಹಾರ್ಮೋನಿಯಂದ ಶ್ರುತಿನು ಪತ್ತಿನಂಚಿನ ಕೈಕುಲ್ನ ಆ ಹೊಸ ಪ್ರತಿಭೆದ ಶಕ್ತಿ ಉಂಡತ್ತೆ ಅವು ನಿಜವಾದ ಭಜನೆ ನನದುಂಬುಗುಲ ಅಂಬಾಮಹೇಶ್ವರಿ ಕೇಂದ್ರಿತವಾದ ಇಡೀ ತುಳುನಾಡು ಅವು ಗಟ್ಟಿಯಾದ ಗುಳೆಪುಳು ಪನ್ಪುನೇಕು ಒಂದು ಭವಿಷ್ಯವಾಣಿ ಇದೆ ಅದು ಎನ್ನುವೆ ಅದಕ್ಕೋಸ್ಕರ ಭಜನೆ ಮಲ್ಪುಗ ಪಂತೊಡು ಗೆಂದಿನ ಮಾತ ಜೋಕ್ಲೆಗ್ ಈ ಪೊರ್ತುಡು ಇನಾಮು ಪಟ್ಟುನ ಕಜ್ಜ ನಡತಂಡು. ಭಜನೆದ ಪಂತೊಡು ಪಾಲು ಪಟ್ಟೊಂದು ಮಾತೆರೆ ಉಡಲಿಗೆಂದಿನ ವಿಶೇಷ ಪ್ರತಿಭೆ ದಿವ್ಯಾಂಗ ಚೇತನ ಬಾಲೆ ಕುಮಾರಿ ನಿಶ್ಮಿತ ಬಳ್ಳಡ್ಕ ಮೇರೆಗ್ ಟೀಮ್ ಜೇನುಗೂಡುದ ಕಡೆರ್ದು ಬುಲೆಚ್ಚಿಲ್ದ ಮಾನಾದಿಗೆ ಸಂದಾವುನ ಕಜ್ಜಲ ಈ ಪೊರ್ತುಗು ನಡತಂಡು.
ಬಿನ್ನೆರದು ಪಾಲು ಪಟ್ಟೊನ್ನ ಶ್ರೀ ದೀನ್ರಾಜ್ ಕಳವಾರು ತೀರ್ಪುಗಾರಿಕೆ ದನಿಲೆಟ್ ಇಂಚ ಪಾತೆರಿಯರು. ನಮ್ಮ ಪವಿತ್ರವಾಯಿನ ಹಿಂದೂ ಧರ್ಮದ ಪವಿತ್ರವಾಯಿನ ಒಂಜಿ ಭಜನೆ ಸುಲಭವಾಯಿನ ಬೇತೆ ಓಲಜ್ಜಿ ಬೇತೆ ಒಂಜಿ ಸಂಗೀತ ಕಲ್ಪೊಂಡು 5 ವರ್ಷ ಕಲ್ಪೋಡು ಅತನ ಒಂಜಿ ಯಕ್ಷಗಾನ ಅವು ಪೂರ ಮಸ್ತ್ ಬಂಗಾಬತ್ತ ಕಲ್ಪನಾ ಕಲೆ. ಈ ಭಜನೆಗೆ ಖಾಲಿ ಒಂಜಿ 10 ನಿಮಿಷ ಒಂಜಿ ಕಾಯಿತ ತಾಳ ಐತಂದ ಭಜನೆ ಮನ್ಪಲೆ ಖಂಡಿತತೆ ಅವಲವಲು ಭಜನೆ ಮಂಡಳಿ ಅವಲವಲು ಸ್ಪರ್ಧೆ ಮನ್ಪಲೆ ಖಂಡಿತವಾದ ನಂಗೆ ಒಂಜಿ 10 ಜೋಕುಲು ಭಜನೆ ಮಂಡಳಿ ನೆಕ್ಸ್ಟ್ ತಿಕ್ಕೂರು ಬಂದು ಎಲ್ಲಿಯರದ ಪಾತ್ರ. ಕುಡೋರ್ತಿ ಬಿನ್ನೆದಿ ಸಾಹಿತಿ ಶಿಕ್ಷಕಿ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಪಾತೆರೊಂದು ಲೇಸದ ಬಗೆಟ್ ಇಂಚ ಪಾತೆರಿಯರು. ಈ ಒಂಜಿ ಭಜನೆದ ತೀರ್ಪುಗಾರಿಕೆಗೆ ಅವಕಾಶ ಮಾಡಿಕೊರ್ನ್ಯ ಜೇನುಗೂಡು ಟೀಮದ ಮಾತ ಅಧ್ಯಕ್ಷರಿಗೆ ಪದುಕೆರೆಗೆ ಯಾನ ತರೆ ತಗ್ಗ ಒಂದುಲ್ಲೆ ದಾಯ್ಪಂಡ ಆತ್ ಭಜನೆ ಕೇನಾಗ ಯಾನ ಹಾನಿ ಮುಟ್ಟ ಕೇಂದಿನ ಪಾಪಲು ಎಂಕ ಪರಿಹಾರ ಆಯ್ನಕ ನಮ್ಮ ಏತ್ ಭಜನೆ ಕೇನ್ವನ ಏತ್ ಭಜನೆ ಪನ್ಪನ ನಮ್ಮ ಪಾಪಲು ಪರಿಹಾರ ಆಯ್ನಕ ದಯಪಂಡ ಈ ಕಲಿಯುಗೊಟ್ಟು ದೇವರಿನ ಮುಟ್ಟನ ಸಾದಿ ಭಜನೆ ಮಾತ್ರ ಒಂದು ಮಾತು ನಿಕಲು ತಿಳಿಯನ್ಲೆ ಪನೊಂದು ಹಿಂಗೆ ಅವಕಾಶ ಮಾಡಿಕೊಂಡು ಮಾತಿಲ್ಲ ತರ ತಗ್ಗಾಯಿ ಸೋಲಿಸ್ತೇನೆ. ಲೇಸದ ಗುರ್ಕಾರ್ಮೆನ್ ಶ್ರೀ ಸೀತಾರಾಮ ಎ ಗುರ್ಕಾರ್ಲು ಅಂಬಾಮಹೇಶ್ವರಿ ಭಜನಾ ಮಂಡಳಿ ಮೇರು ವಹಿಸೊಂದು ಗುರ್ಕಾರ್ಮೆದ ನೆಲೆಟ್ ತನ್ನ ಉಡಲ ಪಾತೆರ ಪಟ್ಟೊಂಡೇರು. ಈ ಕಾರ್ಯಕ್ರಮವು ಒಂದು ವೇದಿಕೆ ಖಂಡಿತ ನಿಖಲು ದೊಡ್ಡಂಚಿನ ಕಾರ್ಯಕ್ರಮ ನಿಖಲು ಆಯೋಜನೆ ಮಲ್ಪ ನಿಖಲಿಗೆ ಸರ್ವರ್ಗ ಐಂಗುಲು ನಿಖಲಿಗೆ ನಿಖಲೊಟ್ಟಿ ಗುಲ್ಲಾನ್ ಪಂಪನ ಒಂಜಿ ವಿಚಾರ ಮಾಡ್ಕೊಂಡು ದಾಯ ಬಂದಾಗ ಗೊತ್ತುಂಡು ಭಜನೆ ವಿಭಜನೆ ಇಜ್ಜಿ. ಶ್ರೀಮತಿ ರಶ್ಮಿ ಸನಿಲ್ ಬೊಕ್ಕ ಶ್ರೀಮತಿ ಸುಮಂಗಲ ದೇಬೆರೆ ಸುಗಿಪ್ಪುಗು ಸೊರ ಆಯೇರು. ಶ್ರೀಮತಿ ಸುಭಾಷಿಣಿ ರೈ ಬೆಳ್ತಂಗಡಿ ಮಾತೆರೆಲ್ಲ ಎದ್ಕೊಂಡೇರು. ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಬುಲೆಚ್ಚಿಲ್ದ ಮಾನಾದಿಗೆದ ಓಲೆನು ಸೊರಟು ಮಾನಾಯೇರು. ಶ್ರೀಮತಿ ರೇಷ್ಮಾ ಶೆಟ್ಟಿ ಗೋರೂರು ಸೊಲ್ಮೆ ಸಂದಾಯ್ತ ಮಲ್ತೇರು. ಶ್ರೀ ಅಶ್ವಥ್ ಪೂಜಾರಿ ಲೇಸದ ಸುಧಾರ್ಕೆ ಮಲ್ತೇರು.